ಇತ್ತ ಒಂಜಿ ಪಿದಾಡ್ದನ ಯಾನ್ಲೆನ್ನ ಮಗಲ್ಲ ಹಲಸಿನ ಮೇಳು ಪೋಯಿ ದಾದ ಉಂಡು ರಡ್ಡ್ ಮುರಾಣಿ ಹಿಡ್ದುಂಚುಂಡು ಕೋಡತ್ ಮುರಾಣಿ ಹಿಡ್ದು ದೀತೆರ್ ಮುರಾಣಿ ಕೋಡ ಇನಿ ಅಂಚ ಇನಿ ಪೋಯಿ ಇಂದು ಪಿದಾಡ್ದ. ಹಾಯ್ ಫ್ರೆಂಡ್ಸ್, ಎಂಚೊಲ್ಲರು ಮಾತೆಲ್ಲ ಬಲೆ ಪೋಯಿ ಒಟ್ಟಿಗೆ ಬಲೆ ಅದು ಸಿಕ್ಕುದಿಲ್ಲ ಇಲ್ಲ ಹಾಗೆ ಬರುದಿಲ್ಲ. ಸ್ವಲ್ಪ ಇಂಟ್ರೆಸ್ಟ್ ಇದ್ದವರು ಗಿಡ ಗಿಡ ಏನೋ ಇಂಟ್ರೆಸ್ಟ್ ಇದೆ ನೋಡ್ಲಿಕ್ಕೆ. ಇಲ್ಲ ಹೋಗ್ತದೆ ಬುಡ್ಪೇರು ಒಂಚೂರು ಪೋಯ್ ಅಂದಂದು ಅಯ್ಯೋ ಇಜ್ಜೋಡ ತೂಕ पूरा मोमेंट ವೆಹಿಕಲ್ಸ್ ಉಂಡೆ ಗಿಡಗಳು ಅಲ್ಲ ಮಾರೇಜ್ ಅವಳ ಲೈಟ್ ಅದಾವಲ್ಲ ಒಡ್ಡೆ ಬೋಡೆ ವಾರನ್ ಲೈಟ್ಗಲ್ಲ ಕೇಂಡವ ಪೂರ ಮೂಲು ಅತ್ತೆ ಮಿತ್ತ ಹತ್ತಿಡ ಒಂದು ಆಯ್ತು ಉಲಯ ಅದ್ರ ಒಳಗೆ ಇರ್ಬೇಕು ಆ ಮಾಡೆಲ್ಲ ಮಾಡಿದ್ದಾರೆ. ಹತ್ತು ಮೂಲ ಜಪ್ಪುನ ಅಡಬಿಟ್ಟು ಪೋಯಿ ಕೂಡ ಕೆಸರ ನಡಪುಡ ಬಕ್ಕ ಈ ರಂಚು ಪೋಲೆ ಇಂಕ್ಲೆಂಬುಡ್ದು ಬಾ ಬರ್ಸಾನೆ ಮಾರಿದೆ ತೊಕ್ಕು ನಮ್ಮ ಬನ್ನಗನೆ ಬರ್ಸಾರೋಡ ಅಂದ ಹೂವೆ ನಡಪು ನೀರು ಕರ್ಮಂತ್ರ ತುಂಬ ಕೆಸರಾಗಿದೆ. ಹೌದಾ, ತುಂಬ ಗಾಡಿ ಹೋದ ಕೂಡ ಹಾಗೆ ಆಗಿದೆ. ಯಪ್ಪ ರಸ್ತೆದು ಥರ ಆಗಿದೆ. ಮಳೆ ಒಳ್ಳೆದು ಬಂತು ಮಳೆ. ಎಲ್ಲ ವೆಹಿಕಲ್ಸ್ ಸೈಡಲ್ಲಿ ಮೂಲು ತೂನಗ ದಾದ ದೆತ್ತೊನ್ನು ದಾದ ಬುಡ್ಪಿನಿಂದ ಗೊತ್ತಾಪುಜಿ ಅಂಚ ಯಾನ ವೀಡಿಯೋ ಪತೊಂದು ಪೋಯೆ ಬೊಕ್ಕ ತುಲೆ ಮಸ್ತ್ ಮಾತ ದೆತ್ತೊಂದು ಅಂಚಿತ್ತಿನೇ ಉಂಡು ಎಂಕ್ ದಾದ ದೆತ್ತೊಂದು ಗೊತ್ತಾಯ್ಜಿ ಗುಜ್ಜೆ ತೊಂಡ ಪತೊನ್ನರಗ ಒಂದೊಂದು ಬೊಕ್ಕ ತುಯ್ಯೆ ಮರಸೇವು ಉಂಡು ತುಲೆ ಮರಸೇವು ಲೆತ್ತಲು ಬೊಕ್ಕ ಬಾರದ ಕಾಯಿ ಮರಸೇವು ಮಸ್ತ್ ತರಕಾರಿ ಮಾತ ಬಾಕಿದ ಪೂರ ಮುಗಿದಿನದನ್ನ ಅಂತ ಖಾಲಿ ಆತನತೆ ಒಂದು ಎಂಕಲ್ ಪೋಯಿನ್ ಲಾಸ್ಟ್ ದಿನ ಅಂಚಾದ ಮೂಲು ಅಂತೆ ಒಂದು ಹಾಸನ ದಕ್ಕಲ್ನಾಗೆ ಹಲಸಿನ ಮೇಳ ಬರ್ತದ ಮತ್ತೆ ಮುಗುಲೆ
ಮತ್ತು ವೆರೈಟಿ ವೆರೈಟಿ ಗುಜ್ಜೆಲೆನ್ ಪೂರ ದೀತೆರು. ಒಂದು ಒಲ್ತ ಗುಜ್ಜೆ ಬೇಕಾ ಕನ್ನಡವಾ? ಕನ್ನಡ. ಎಲ್ಲಿದ್ದು ಗುಜ್ಜೆ? ಹಾಸನ. ಹಾಂ, ಹಾಸನ. ನಾವು ಹಾಸನದವರು. ಹಾಂ ಹಾಂ. ಗುಲೇದಿ ಮಲ್ಲ ಮಚ್ಚಿಂది ಮಂಜಲ್ ಗಾಡಿ ಕನಾರ ಏತಿಗೆ ಅದೆಂತ ಕೊಂದು ಉಂಟುಲೆ ಅಪ್ಪ ಗಾಡಿ ಕನಾರ ಏತೈക്ക് ಐವಾಗೆ ಕರಿಂಜಿದ ಕರಿಂಜಿದ ಇನಿ ಅಡಿಗೆದ ಬೊಕ್ಕ ಪಾಡದ ಮಿಲ್ಲತುಲೆ ಒಂದು ತವತೆ ಮುರ್ಗ ತವತೆ ಮೂರ್ದು ತವತೆ ಟೊಮೆಟೊ ಮತ್ತು ಮೂರ್ದು ಅಲ್ಲೇ ಮೂರು ದಾಂಡು ಇತ್ತು ಒಂದೇನು ತೊಗರಿಬೇಳೆ ಪಾಡ್ದು ಒಂದೇನು ಕುಕ್ಕರ್ಡ್ ಬೇಯರ್ದಿಕ್ಕ ನಮ್ಮ ದೆಕ್ಕದು ಕುಕ್ಕರ್ಡ್ ಬೇಯರ್ದಿಪ್ಪ ಒಂದು ಅರಿ ಬೊಳ್ಳಂತರಿನ ರಾತ್ರಿ ದೆಕ್ಕದು ಪಾಡ್ದೆ ಲಾಯ್ಕ್ ದೆಕ್ಕದು ಪಾಡುಂಡು ನುಂಗರೆ ನಾನು ಒಂದು ಅರ್ಧ ದೀತಿನ ಪಂಚೆಡು ಪಾಡ್ದೆ ಅಂಚ ಲಾಯ್ಕ ನುಂಗುದುಂಡು ಇತ್ತು ದೆತ್ತದು ನಮ್ಮ ಒಂದೇನು ಒಂದು ರವೆ ಮಲ್ಪೋಡು ರವೆ ಮಲ್ತದ್ದು ಪುಂಡಿ ಮಲ್ಪೋಡು ಅಂಚ ಇತ್ತು ದೆಪ್ಪೋಡು ಅವು ನುಂಗುದುಂಡು ಇತ್ತು ನಮ್ಮ ಪುಡಿ ಮಲ್ತೊನ್ಗ ಇತ್ತು ಬೇಳೆ ದೆಕ್ಕೆ ತವತೆ ಪಾಡ್ದು ನೀರು ಪಾಡ್ದು ಬೇಯರದಿಕ್ಕ ಯಾನೇನು ಬೇಳೆ ಪಾಡ್ದು ತವತ ಕಜಿಕ್ ಮಲ್ತೊಂದಲ್ಲ ಅಂಚ ಅದು ಕುಕ್ಕರ್ ಹಿಡ್ದು ಒಂದಲ್ಲ ಮತ್ತು ಕಜಿಪ್ಪುಗ ಮುಂಚಿ ಸಾಮಾನು ಕೊಟ್ಪುಗ ಐಕ್ ಮುಂಚಿ ಒಂಜೆಲ್ಲ ಮುಂಚಿಲ ಮಕ್ಕ ಕೊತ್ತಂಬರಿ ಒಂಜಿ ಸ್ಪೂನ್ ಅದು ಕೊತ್ತಂಬರಿ ಒಂಜಿ ಕಾಲು ಸ್ಪೂನ್ ಅದು ಜೀರಿಗೆ ಪಾಡ್ದು ಕೊತ್ಪುಗ ಇತ್ತು ಒಂಜಿ ಪುಂಡಿ ಮಲ್ಪುಗ ಪುಂಡಿ ಮಲ್ಪರೆ
ಅರಿನ ದೆಕ್ಕದೀತೆ ಅವೇನು ದೆಕ್ಕದು ನುಂಗಾದಂಡು ಐಕಿತ್ತೊಂದು ಒಗ್ಗರಣೆ ದಿವನು ಇತ್ತ ಎಣ್ಣೆ ಬೆಚ್ಚ ಆತಂಡು ಇತ್ತನೆ ಕೊಂತ ಜೀರಿಗೆ ಪಡೋಂಗ ತಾರಾಯಿ ಪಾಡನ ಇಷ್ಟು ನಂಗೆ ತಾರಾಯಿ ಪಾಡೋಣ ಯಾನ್ ಪಾಡೋಜಿ ಯಾನ್ ಖಾಲಿ ನೀರು ಪಾಡೋಣ ಇತ್ತ ನಮ್ಮ ರವೆ ಪೊಡಿ ಮಲ್ತಿನ ರವೆ ಪಾಡ್ರೆ ಒಂದು ನೀರು ಕೊದ್ದಿ ಇತ್ತು ಉಪ್ಪು ಪಾಡೋನ್ಗೆ ರುಚಿಗೆ ತಕ್ಕ ಒಂದು ಕೊದ್ದ್ಯಾಡು ನಮ್ಮ ಕೊದ್ದಿನಾಗ ರವೆ ರೆಡಿ ಮಲ್ತದ ಪಾಡ್ಗ ಇತ್ತೆ ನಮ್ಮ ಮಸಾಲೆ ರೆಡಿ ಮಲ್ತೊನ್ಗ ಕಜಿಪ್ಪುಗು ಅಂಚ ಒಂದು ಪೊತ್ತು ದಿತ್ತಿನ ಮಸಾಲೆ ಎಲ್ಲ ಬೊಕ್ಕ ತಾರಾಯಿ ಬೊಕ್ಕ ಮಂಜಲ್ದ ಪುಡಿ ಚೂರು ಒಂಚೂರು ಪುಳಿ 4 ಸಲ ಬೆಳ್ಳುಳ್ಳಿ ಪಾಡ್ದೊಂದೇನು ಕಡೆಕ ಇತ್ತೆ ನಮ್ಮ ಪುಂಡಿಗೆ ದಿತ್ತಿನ ನೀರು ಕೊದ್ದಿದ್ದುಂಟು ಒಗ್ಗರಣೆ ಪಾಡ್ದಿನ ಐಕತ್ತೆ ನಮ್ಮ ಮಲ್ದಿನ ರವೆನು ಪಾಡೋ ನೋಡು ರವೆ ಇಂಚ ಮಲ್ತದೀವಂದೆ ಇತ್ತು ನೆನ್ನೆಕ್ಕೆ ಪಾಡ್ಗ ನಮ್ಮ ಒಂದೊಂದನೆ ಪಾಡೋಡು ಗಂಟಾವನೆ ನಾಲ್ಕ ಇಂಚನೆ ಪೂರ ಪಾಡೊಂದು ಮಿಕ್ಸ್ ಮಲ್ತೊನ್ಗ ನಿಕ್ಲಿಗೆ ಮುರಣಿ ಒಂಥರ ಪುಂಡಿ ಮಲ್ಪನ ತೋಚ್ಪಾದು ಕೊಡ್ತೈತೆ ಕಡೆತ್ತಿ ಒಂದು ರವೆ ಮಲ್ಪನ ಇಂಚ ನೆಕ್ಕ ನಮ್ಮ ಟೇಸ್ಟಿಗೆ ತಾರಾಯಿ ಪೀಸ್ ಮಲ್ತೆಲ್ಲ ಪಾಡೋಲಿ ಬೊಕ್ಕ ಒಗ್ಗರಣೆ ಕಾಯಿ ಮುಂಚಿ ನೀರುಳ್ಳಿ ಪೂರ ಪಾಡ್ದೆಲ್ಲ ಪಾಡೋಲಿ ಆ ಮಸಾರಗು ಮಲ್ಪನಾಗ ಅವೇನು ಪೂರ ಮಲ್ಪರ ಆಪುಜಿ ಒಂದು ಅರ್ಜೆಂಟೆಡ್ ಮಲ್ಪೊಡು ಹಾಪುಂಡು ಅಂಚ ಬೆತ್ತ ಬೆತ್ತ ಥರ ಮಲ್ಪೊಲಿ ಬಂತನೆ ಕ್ಯಾನಿಕಲ್ಲ ಪನ್ಪುನು ಅಲ್ಲ ಒಂದಕ್ಕೆ ಖಾಲಿ ಜೀರಿಗೆ ಮಾತ್ರ ಪಾಡೊಂದೆ ನಾನು ಒಂದೇನು ನಮ್ಮ ಲಾಯ್ಕ್ ಮಲ್ತಿತ್ತು ಒಂಜಿ ಸಿಕ್ಕೆ ಬರ್ಪದು ಪುಂಡಿ ಕಟ್ಟದು ಇಂಡಾಂಡು ಬೊಕ್ಕ ಸಾಂಬಾರು ಪಾಡೊಂದ ಚಟ್ನಿ ಪಾಡೊಂದು ಇಂಚೆಲ್ಲ ತಿನ್ನೋಲಿ ಅಂಚ ಹೆಡ್ಡೆ ಹಾಪುಳು ಇತ್ತು ಒಂದು ಸಿಕ್ಕೆ ಬರ್ಪದು ಪುಂಡಿ ಕಟ್ಟಗ ಇತ್ತು ಸಿಕ್ಕೆ ಬರ್ಪದ ಆಡು ನಾನು ಪುಂಡಿ ಮಲ್ಪುಗ ಪುಂಡಿ ತುಲೆ ಈ ಥರ ದೊಡ್ಡ ಪೊಡೊಂದು ಈ ಥರ ದೊಡ್ಡ ಕರೆಕ್ಟ್ ಆಪ್ನಲ್ಲಿ ಇಂಚ ಪುಂಡಿದ ಬಂದ ಇತ್ತೆ ಪುಂಡಿ ಮಲ್ತಾಂಡು ಇತ್ತೆ ತುಲೆ ಇನಿ ಸಂಕ್ರಾಂತಿ ಅಂಚೆ ದೈವದ ಪೂಜೆ ಮಲ್ತೊಂದುಲ್ಲೆ ರಡೆ ಪೋಯಿ ಇತ್ತೆ ತವತೆ ಬೇಯ್ತಂಡು ನೆಕ್ ನಮ್ಮ ಕಡೆ ತಿನ್ನಾರೆ ಪುಂಪಾಡ್ಗ ಮಿಕ್ಸಿ ಮಲ್ದಿನ ಪಾಡ್ದು ಮಿಕ್ಸ್ ಮಲ್ತು ಕೊದ್ದಾರ್ದೀಕ ಕುದಿನ ಕೊಂಚ ಒಗ್ಗರಣೆ ಪಾಡ್ಗ ನಮ್ಮ ಮತ್ತೆ ನಮ್ಮೊಂದು ಒಗ್ಗರಣೆ ದಿವಂದ ಐತೆ ಬೆಳ್ಳುಳ್ಳಿ ಪಾಡ್ಯ ಇತ್ತೆ ಸಾಸಿವೆ ಪಾಡ್ವೆ ಚಿನ್ನ ಮಲ್ದಿನ ಮುಂಚೆ ಪಾಡೋಂಗ ಎರಡು ಮುಂಚಿನ ಚಿನ್ನ ಮಲ್ತು ಪಾಡೋಂಗೆ ತಾಂಡು ಇನ್ನೇನು ಪಾಡೋಂಗೆ ಆಯಿತು ತವತೇವು ಪುಂಡಿ ಬೇಯ್ತಾನೆ ಇತ್ತ ನಮ್ಮ ಪುಂಡಿ ತಿನ್ಕ ಬಲೆ ಮಾತಾರಲ್ಲ ಪುಂಡಿ ತಿನ್ಕ ಇಷ್ಟ ಅಣ್ಣ ಏನಿತ್ತ ವಿಡಿಯೋ ಇಷ್ಟ ಅಂಡ ಲೈಕ್ ಮಲ್ಪಲೆ ಶೇರ್ ಮಲ್ಪಲೆ ಕಮೆಂಟ್ ಮಲ್ಪಲೆ ಏರ್ ವಿಜಯ ಲಾಕ್ಸ್ ಬಿದ್ದರೆ ಸಬ್ಸ್ಕ್ರೈಬ್ ಮಲ್ತಿದ್ದಾರೆ ಸಬ್ಸ್ಕ್ರೈಬ್ ಮಲ್ಪಲೆ ಬನ್ನೊಂದು ಇಂಥ ವೀಡಿಯೋನ ಮುಗಿತೊಂದಿಲ್ಲ ಬಾಯ್.